ಮಾರ್ನವಿದ ಪೊರ್ತುಡು ನಾವು ಪಿಲಿತೇಸದ ಅಬ್ಬರನ ಮಾತಾಡ ತೋಂದುಪ್ಪ ಪಿಲಿತೇಸು ಪೊರ್ಲ ಇತ್ತು ತೋಜೊಂಡು ತೂಲೆ ಅದೇ ಪೊರ್ಲ ಇತ್ತು ಚಡ್ಡಿಲ ತೋಜೊಂಡು ಅಂಚಾದ್ ಬರ್ಯಾತ್ ವರ್ಷದಿಂದ ಪಿಲಿಯೇಸದ ಚಡ್ಡಿನ ಪೊಲ್ಲೊಂದು ಬೈದಿನ ಚಿತ್ತನ ದೊಂಬಾಯ ಕುಲಾಲ್ರೆನ ಈ ಚಡ್ಡಿದ ಕತೆ ನಾವು ಮಾತಾಡ್ಲಿಕ್ಕೆ ಕೇಳೊಂದು ಬರ್ಕ ಇರು ಪಿಲಿಯೇಸ ದಸರಾದ ಬತ್ತು ಒಂದು ಪೊರ ಚಡ್ಡಿ ಪೊಲ್ಲೊಂದು ಪೊರ ಎಂಟು ಪುರ್ಸೊತ್ತಿಗೆ ಇನ್ನು ತೂತಿ ನೋಡಿ ಈಗ ಈಗ ಸ್ಟೇಜಿಗೆ ಹೋಗ್ತಾ ಚಡ್ಡಿ ಬರುಂದಿತ್ತು. ಇನ್ನ ದಿನ ಪ್ರಾರಂಭ ಆಪುನ ತುಂಬು ಇರ್ನ ದೇವರ ಕೈ ಮುಗಿನ ತೊಟ್ಟಿಗೆ ಅಪ್ಪೆ ರಾಜರಾಜೇಶ್ವರಿ ಅಮ್ಮಕ್ಕಳ ಕೈ ಮುಗಿಸುವರಿಗೆ ಈಗ ಪಿಲಿ ಈತ ಚಡ್ಡಿ ಕೊಲ್ಲೋಡ ಈಗ ದಾದವಾದ ವಸ್ತು ಕೊಡು ನಂಗೆ. ಒಂಜಿ ಲೈನಿಂಗ್ ಕೊಡು, ಲೈನಿಂಗ್ ಉಂಟು ಒಳ್ಳೆ ಮೇಲ್ದ ಉಂಟು ವೆಲ್ವೆಟ್ ಬೊಕ್ಕ ಇದು ಉಂಟು ಇಲಾಸ್ಟಿಕ್ ಬೊಕ್ಕ ಪಲ್. ನಾಡ ನಾಡ ನಾಡ. ನೆಟ್ ಇದಕ್ಕೆ ಪಟ್ಟಿ. ಇದ್ರ ಬೇರೆ ಬೇರೆ ಡಿಸೈನ್. ಡಿಸೈನ್. ಕುಡ್ಲಾಡು ಪ್ರತಿ ವರ್ಷ ಮಾರನೆಮಿದ ಪಕ್ಕ ಪಿಲಿ ವೇಷದ ಕಾಂಪಿಟೇಷನ್ ನಡಪುಂಡು. ಪಿಲಿ ನಲಿಕೆ ಅದು ಅದನ್ನೆಲ್ಲ ಪಿಲಿ ಪರ್ಪು ಅದಕ್ಕೂ ಬೇರೆ ಬೇರೆ ಕಡೆ ಮಾತ್ರ ಒಂದೊಂದು ಕಾಂಪಿಟೇಷನ್ ಆದಕ್ಕೂ ಆ ನೆಟ್ ಪ್ರತಿ ವರ್ಷದ ಪುರಾಲ್ದ ಒಂದು ಟೀಮ್ಗೆ ಪ್ರೈಸ್ ತಿಕ್ಕೊಂದು. ಅಂಡ ಪುರಾಲ್ದ ಟೀಮ್ಗೆ ಪ್ರೈಸ್ ತಿಕ್ಕೊಡಂಡ ರಂಗ್ ಏತು ಮುಖ್ಯನ ಅಕಲ್ಲ ಸ್ಟೆಪ್ ಏತು ಮುಖ್ಯನ ಅದೇ ಪುರ್ಲ ಅಕಲ್ಲ ಚಟ್ಟಿಲ ಪೋಡು ಅಂಚ ಅದಲ್ತ ಜಡ್ಜ್ ನಕಲ ಪಡ ಮುಖ್ಯ ಅಲ್ಲಿಕಲ್ಲ ಚಡ್ಡಿ ಏರ್ಪೊಲಿದ್ದೀನಿ ಅಪ್ಪಗಾಕುಲು ಬಂದಿರ್ತು ಒಂಬೆ ಪುರಾಲ್. ನಮಸ್ಕಾರ. ಸೊಲ್ಮೆತು ಒಂದು ಪುಣ್ಯಚಿತ್ರ ಮಾತೆರೆಗಳ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯಿತು ಮುಂಟುಂಟು. ನಮ್ಮ ತುಳುವನಾಡದ ಆಚಾರ ವಿಚಾರಗಳು, ಇದು ಒಟ್ಟಿಗೆ ಸಂಸ್ಕೃತಿ, ನಮ್ಮ ಆಚರಣೆ, ತುಳುವನ ಬದುಕು ಎರಡಲೂರು ಸಾಧನೆ ಮಲ್ತಿತ್ತಂಡ ಆ ಸಾಧಕನು ಮಾತ ತುಳುವೆರೆಗಳ ಪರಿಚಯ ಮಲ್ಪೊಡು ಬಂದ ಚಿತ್ರ ನೆಟ್ಟಡು ಸುರುಮಲ್ದಿನ ಚಿತ್ರ ಎಲ್ಲಿ ಚಾನಲ್ ಅವು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್. ಅಂಚಾದ ಸರ್ವ ಧರ್ಮದ ತುಳುವೆರಲ ಮಾತೆರ್ಲಿಂಗ್ಲಿಗೆ ಉಮೇದು ಕೊಡ್ತಾರೆ, ಬಾರಿ ಖುಷಿ ಅವನು ನೈಕಾದ್ರೆ ಇದಕ್ಕೋಸ್ಕರ ಮಾತೆರೆಗಳ ಸೊಲ್ಮೆನ ಸಂದಾಯಿತು ಅಂತಂದು ಮಾರ್ನಮಿದ ಕೌಚಿಗಟ್ಟದ ಸಂಭ್ರಮದ ಕ್ಷಣನ ಮಾತಿರಲಿಲ್ಲ. ಅಂಚಾದೆ ಮಾರ್ನಮಿ ಬಂದಾಗ ನಂಗೆ ಸುರುಡ್ದು ಆ ಕಡೆ ಮುಟ್ಟಲು ನಂಗೆ ಕೇಣು ಖಾಲಿ ಪಿಲ್ತೇಸದ ಆ ತಾಸೆದ ಸ್ವರ ಮಾತ್ರ. ಪಿಲ್ತೇಸನ ಮತ್ತು ಒಂದು ಪುವ ಪಿಲ್ತೇಸದ ರಂಗನದ್ದು ಒಂದು ಪುವ ಅಂಡ ಲೈಕ್ ಬಾರಿ ಪೊರ್ಲ ಕಡೆದ ದೇಕಿನ ಕೊಟ್ಟು ನಾವು ನಮ್ಮ ಪಿಲಿ ವೇಷದ ಚಡ್ಡಿ. ಅಂಚಾದೆ ಪಿಲಿ ವೇಷದ ಚಡ್ಡಿ ಅಂಚ ಪೊಲ್ಲುನು ಅತ್ತನ್ನಾಂಡ ನೆತ್ತ ಪಿರೋಡು ಪುಣ ಚಿತ್ರ ಬಂಗದ ಅದೊಂಡು ನಿನ್ನ ಮಾತೆಲ್ಲ ನಾವು ಕೇಂದ್ರೆ ಅಮ್ಮುಂಜದ ದೊಂಬಯ್ಯ ಕುಲಾಲ್ರಲ್ಲಿ ಬಲೆ ನಮ್ಮಿನಿ ಅಮ್ಮುಂಜದ ದೊಂಬಯ್ಯ ಕುಲಾಲ್ರ ಟೈಲರ್ ಶಾಪ್ಗೆ ಬೈದ ನಮ್ಮ ಪಾತ್ರೆ ಒಂದು ಮಾಡ್ತಾರೆ. ಉಮಾ ಅಣ್ಣ, ನಮಸ್ಕಾರ. ನಮಸ್ಕಾರ. ಎಂತ ಉಂಟು ಸೀಸನ್? ಅದೇ ಉಮಾ ಸುಡುಕಾದಿರಿಗೆ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಇಂದ್ಲೆಗೆ ಹೋಗಿ ಮಾರನೇ ಪನ್ನಗ ಸುರುಕು ಕೆಬಿ ಕೇಣ್ಣೆ ತಾಸದ ಸ್ವರ, ಡೋಲ್ದ ಸ್ವರ ಅತ್ತ ನನ್ನ ಪಿಲಿವೇಶದ ಮತ್ತ ಅವನ ಅಬ್ಬರ ಅಂಡ ಇರು ಪಿಲಿವೇಶ ದಸರಾದ ಬತ್ತು ಒಂದು ಪೊರ ಚಡ್ಡಿ ಪೊಲ್ಲೊಂದು ಪೊರ. ಎಂಟು ಪುರ್ಸೊತ್ತಿಗೆ ಇನ್ನು ತೂತಿ ನೋಡಿ ಈಗ ಈಗ ಸ್ಟೇಜಿಗೆ ಹೋಗ್ತಾ ಹೋಯ್ನಟ್ಲೆ ಚಡ್ಡಿ ಬರುಂದಿತ್ತು. ಅದೇ. ಹಾಂ. ಈ ವರ್ಷ ಏತ್ ಟೀಮ್ the ಚಡ್ಡಿ ಪೊಲ್ಲ? ಚಡ್ಡಿ ಎನ್ಮ ಟೀಮ್ದ ಚಡ್ಡಿ. ಎನ್ಮ ಟೀಮ್ the ಐದು ಪುರಾಲ್ದ ಏತ್? ಪುರಾಲ್ದ ನಾಲ್. ನಾಲ್ಕು ಟೀಮು ಪುರಾಲ್ದ. ಪುರಾಲ್ದ ನಾಲ್ ಟೀಮು. ವಡಕವೈಲ್ ಒಂದು, ಅಮ್ಜೆ ಒಂಜಿ ಉಂಟು, ಇನ್ನಿಗುಡ್ಡೆ ಒಂಜಿ ಉಂಟು. ಸರಿ, ಇಂದಿತ್ತೆ ಅಕ್ಕಳು ಇರಗೆ ಸೈಜ್ ಬಂದ ಪರ್ಫ್ಯೂಮ್ ಏಪ ಕೊರಡು ಸೈಜ್? ಅಕ್ಕಳು ಸೈಜ್ ಕೊರಡು ಅಂತ ಇದು ದುಂಬೆ ಕೊರಡು ಸೈಜ್ ಪೂರ ಬೊಕ್ಕ ಪೂರ ಕುಂಟು ಕಂತು ಕೊಡ್ತಾರೆ. ಇತ್ತ ಕೆಲವರಿತ್ತ ಜಪಾನಾಗ ಸುರು ಕೊಂಚ 25 ಬಿಲಿ ಇಂದ ಬಂದು ಉಪ್ಪು ಒಕ್ಕ ಕಡೆಗೆ ಇದನ್ನ 35 ಬಿಲಿ ಆಪುಂಡು. ನಲ್ಪ ಬಿಲ್ಲ. ಅದೇ ಅಪ್ಪಗಿನೇ ಬಂಗ. ಬಂಗಂಡ ಕುಂಟಿ ಅಂದ್ರೆ 30 ಬಿಲ್ಲೆನೆ ಮಾಡ್ತೀನಿ. ಅಕ್ಕಳು ನಾವು 35 40 ಬಿಲ್ ಮಾಡ್ತಾರೆ. ಬೊಕ್ಕ. ಹಾಂ, ಕುಂಟು ಬಂಗ ಹಾಕುದು. ಅದೇ ಎಲ್ಲ ಪಿಲಿ ಅಣ್ಣ ಇನಿ ಮೂಲ ಪೊಲ್ಲ ಏನಕ್ಕಲು ಒಳ್ಳೆದ. ಹಾಂ, ಒಳ್ಳೆಯದು. ಅಂತ ತುಲೆ ನಮ್ಮ ಎಂಕ್ಲೆಗೆ ಒಂದು ತೀರ ಖಾಲಿ ಚಡ್ಡಿ ಬಂದು ಅಂಡ್ ಒಂದು ಚಡ್ಡಿ ಮಲ್ಪ ಏತು ದಿನ ಒಂದು ನೆಕ್ ಏತು ದಿನ ಪರಿಶ್ರಮ ಒಂದು ನೆಕ್? ನೆಕ್ಸ್ಟ್ 3/4 ಗಂಟೆ ಕೊಡು ಚಡ್ಡಿ ಆಯ್ತು. ಕರೆಕ್ಟ್ ಐತಿ ಕುಳ್ಳು ನಾಂಡ. ಐಟೆ ಫುಲ್ ನಂಡ, ಐಟೆ ಫುಲ್ ನಂಡ. ಈಗ ಅರ್ಧ ಗಂಟೆ ಚಡ್ಡಿ ಮಾಡ್ತದೆ ಚಡ್ಡಿ ಒಳ್ಳೆ ಇರ್ತದೆ. ಅದೊಂದು ಚಡ್ಡಿ ಮಾಡ್ಕೊಂಡು ತಟ್ಟೆ ಮಾಡ್ಬೋದು. ಅದೇ ಒಂಜಿ ಚಡ್ಡಿ ಮಲ್ಪುನ ನೆಕ್ ನಮ್ಗೆ ನೆತ್ತ ಮೆಟೀರಿಯಲ್ ಮಾತ್ರ ಬೇತೇನೆ. ಈ ಚಡ್ಡಿ ಮಲ್ಪುಡ ದಾದ ಮಾತ್ರ ಮೆಟೀರಿಯಲ್ ಕೊಡು? ಲೈನಿಂಗ್ ಕೊಡು, ಏನ ವೆಲ್ವೆಟ್ ಕುಂಟು ಕೊಡು, ಏನ ಪಟ್ಟಿ ಕೊಡು. ಪಟ್ಟಿ ಒಂದು ಪೂರ ಫ್ಯಾನ್ಸಿ, ಕುಡ್ಲ ಫ್ಯಾನ್ಸಿ ಅವೇ ಹಂಗದ್ದುಂಡು. ಒಂದು ಉಂಟು ಲೈನಿಂಗ್ ಮಾಡ್ತದೆ. ಒಂದು ಪಾವಡೆ. ಒಂದು ಪಾಡೋಡು, ಒಂದು ಪಾಡ್ಜಿಡ ಒಂದು ಕರಿ ಉಂಟು, ಒಂದು ವೆಲ್ವೆಟ್ ಅತ್ತೆ. ಒಂದು ಕ್ರಾಸ್ ಪೀಸ್, ಸೀದಾ ಪೀಸ್ ಪಾಡ್ಯರ ಆಗುದು, ಕ್ರಾಸ್ ಪೀಸ್ ಕಟ್ತೇವೆ. ಓಕೆ, ನೆಕ್ಕಿತ್ತ ನಂಗೆ ಎಲಾಸ್ಟಿಕ್. ಇದಕ್ಕೆ ನಾಡಿ ಬರ್ತದೆ, ನಾಡೆ. ಒಂದು ನಾಡೆ. ನಾಡೆ. ಅಲೆ. ನಾಡೆ. ಇರ್ನ ಎಕ್ಸ್ಪೀರಿಯನ್ಸ್ ಪ್ರಕಾರ ವಾ ಮತ ಕಲರ್ದ ಇದು ನಿಮ್ಮಂದ? ಯಾನು ಜೀಬ್ರಾ, ಪಟ್ಟೆ, ಚಿಟ್ಟೆ ಚಿಟ್ಟೆ. ಅವನು ಚಿಟ್ಟೆ ಅದೇ. ಚಿಟ್ಟೆ. ಕಪ್ಪುದಲ್ಲ ಕಲರ್? ಹಾಂ, ಕಪ್ಪು, ಅವು ಕಪ್ಪು. ಒಂದು ಚಿಟ್ಟೆ ಅದೇ. ಒಂದು ನೀಲಿ ಜೀಬ್ರಾ ಜೀಬ್ರಾ. ಅತ್ತ ಒಂದು ಪಟ್ಟಿ ಬೇತೇನೆ. ಹಾಂ, ಬೇತೇನೆ ಆಯ್ತು ಬಟ್ಟೆ. ಕಪ್ಪುದೊಂದು ನೋಡ. ಬಿಲ್ಕೇಸರ್ ನಮ್ಮ ಮಸ್ತ್ ಬಣ್ಣ ಬಣ್ಣದ ಪಿಲಿಕ್ನ ಮತ್ತು ಬ್ಲ್ಯಾಕ್ ಟೈಗರ್ ಅತ್ತಂಡ ಜೀಬ್ರಾ ಪಟ್ಟಿದ ಟೈಗರ್ ಅಂಚಾತ ಮಂಜಾತ ಪೂರ ಅಂಚಾದ ಐಕ್ ಪೂರ ಇಂಚಿನ ಪೂರ ಚಟ್ಟಿ ಬಾರಿ ಚುರುಕು ಉಂಟು. ಒಂದು ಕಪ್ಪುದತ್ತೆ. ಓಕೆ ಓಕೆ ಓಕೆ, ಐನು ವೆರೈಟಿ, ಐನು ಬಣ್ಣದ ಚಟ್ಟಿ. ಇವಾಗ ಈ ಚಡ್ಡಿ ಕೊಳ್ಳೋದು ಭಾರಿ ಕಮ್ಮಿ ಇತ್ತೆ. ಚಡ್ಡಿ ಕೊಲ್ಲುನಕ್ಲೆ ಇಜ್ಜೆ ಯಾನೆ ಬಾರಿ ಬಂಗೋಡನ್ನು ತರ್ತೀನಿ ಮುಂತ ಮಂತ ಮುಂತ ಜವಣಿ ಮಲ್ಕೊಡಿ ಚಡ್ಡಿ ಮಾತ್ರ. ಮುಂದೆ ಯಾನ್ ಮೂಡಲ್ಲಿ ಬರಡ ಪಣ್ಯ ಮಾಡಿ ತಿತ್ತೀವಿ ಆರು ಬ್ರ್ಯಾಂಡ್ ಅದು ಈಗ ಇದಕ್ಕೆ ಆರು ದರ ಕೇಂದ್ರ ಅನ್ನಿಟ ನೀವು ಬಟ್ಲಿಸ್ತೀರಿ ಒಳ್ಳೆ ಬಂದು ಟೋಲ್ ಆಡ ನೀನು ನೀವು ಇಂಥ ಚಡ್ಡಿ ಬರ್ತದೆ ಕೇಂದ್ರ ನೀನು ಇಂಚ ಕಟ್ಟಿಂಗ್ ಮಾಡ್ಬೋದು. ಆರಲ್ಲಿ ಪಂಪು ಗೊತ್ತಿಲ್ಲ, ಇಲ್ಲಿ ಕಾಗಡಿ ಕಟ್ಟೆ ಇಂಚ ಇಂಚ ಕಟ್ಟೆ ಇಂಚ ಕಟ್ಟೆ ಮಾಡಿರ್ತದೆ. ಸುದೆ ಇತ್ತು ಸಂತೆ ಇತ್ತು ಇಂಪ್ರೂವ್ ಮಾಡ್ತೀವಿ. ಆ ರೀತಿ ಕಟ್ಟಿದ್ದು ಕಟ್ಟಿದ್ದು ಇದು can start ಮಾಡ್ತೇನೆ ನಿಂದು ತುಳು can ಕೈ ಕಂಬದ ಬಿಡಿ ಸರಿ ಗಣಪತಿ ಗಣಪತಿ ಅಡಿ ಸೈಟಿನ ಕುದ್ರ ಬಂದ ಚಡ್ಡಿ ಫುಲ್ಲು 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 ನೆನಪುಲ್ಲ ದಾಲ ಹೆಚ್ಚು ಕಮ್ಮಿ ಆಂಡಲ ಎಂದು ಸಮ ಮಾಡ್ಕೊಂಡು ಬಂದೆ. ಓಕೆ. ಹೆಚ್ಚು ಕಮ್ಮಿ ಆಂಡಲ ಒಂದು ಐನು ನಾಲ್ಕು ಫುಲ್ಲು ಫುಲ್ಲದು ಕೊರಿಯ ಫುಲ್ದು ಕೊರಿದಾಯಿನಿ ಅದೇ ಸರಿಯ ಎಂಕ ಸ್ಟಾರ್ಟ್ ಮಾಡ್ತಾರೆ ಎಂದನೆ ಚಡ್ಡಿ ಕೊರಿಯ ತುಂಬು ಐನು ಆಜಿ ಸಟ್ಟದ ಹಿಡಿತ ಐನು ನಾಲು ಐನು ಇತ್ತ ಎನ್ಮ ಸಟ್ಟದ ಹಿಡಿತ. ಅದೇ ತೊಂಬೈ ಕುಲಾಲರ ಬಗ್ಗೆ ನಮ್ಮ ಕುಡಂಜಿ ಬಾರಿ ಅಪ್ರಿಷಿಯೇಟ್ ಮಾಡ್ಬಿಡ್ದೆ ಏನಕ ನಮ್ಮ ಕುಡ್ಲಾಡಿ ಪ್ರತಿ ವರ್ಷ ಮಾರನೆಮಿದ ಪಕ್ಕ ಪಿಲಿ ವೇಷದ ಕಾಂಪಿಟೇಷನ್ ನಡಪುಂಡು. ಪಿಲಿ ನಲಿಕೆ ಅದು ಉಪ್ಪು ಅದನ್ನೆಲ್ಲ ಪಿಲಿ ಪರ್ಪು ಅದಕ್ಕೂ ಬೇರೆ ಬೇರೆ ಕಡೆ ಮಾತ್ರ ಒಂದೊಂದು ಕಾಂಪಿಟೇಷನ್ ಆದಕ್ಕೂ ಆಗ ನೆಟ್ ಪ್ರತಿ ವರ್ಷದ ಪುರಾಲ್ದ ಒಂಜಿ ಟೀಮ್ಗೆ ಪ್ರೈಸ್ ಸಿಕ್ಕೊಂದಿಪ್ಪು. ಅಂಡ ಪುರಾಲ್ದ ಟೀಮ್ಗೆ ಪ್ರೈಸ್ ಸಿಕ್ಕೊಡಂಡ ರಂಗ್ ಏತು ಮುಖ್ಯನ ಅಕಲ್ಲ ಸ್ಟೆಪ್ ಏತು ಮುಖ್ಯನ ಅತೇ ಪೊರ್ಲು ಅಕಲ್ಲ ಚಟ್ಟಿಲ ಪೋಡು ಅಂಚ ಅದಲ್ತ ಜಡ್ಜನ ಅಕಲ ಪಡೊಂದಿಪ್ಪೆ ಅಲಿಕಲ್ಲ ಚಡ್ಡಿ ಏರು ಪೊಲಿದ್ದೀನಿ ಅಪ್ಪಗ ಅಕುಲು ಬಂದೇರು ದೊಂಬೆ ಅಕುಲು ಅಲ್ಲು ಅವೇದು ಖುಷಿ ಉಂಟು ದೊಂಬೆ ಅನ್ನ. ಆತು ದಿನ ಇರವೇನು ಪರಿಶ್ರಮ ಬಂದು ಉಪ್ಪು ಅಂತ. ಅದು ಎಲ್ಲೂ ರಾತ್ರಿ ಬಗ್ಗೆ ಕೊಡುವುದು ಮತ್ತೆ ಬೈಕ್ ನಮ್ದು ನಂಬರು ಮೊದಲು ಕೂಡ ರಾತ್ರಿ. ಈ ಒಂದು ಪಾರ್ಟ್ ಆಯ್ತು. ಮಲ್ಕೊಡುತ್ತೆ ನಮ್ಮ ಊರ್ದ ನಮ್ಮ ಕುಲದ ಅಪ್ಪೆ ನಾನು ಕೊಡದೆ ಈಗ ಮಲ್ಕು ಕೊಡುದು ಇನ್ನಾದು ಕೊರಡು. ಅಯ್ಯೋ. ಇನ್ನಾದು ಯಾನ್ ಅವೇನು ಯಾನ್ ಕೊಂಚ ಚಟ್ಟೆ ವಿನ್ ಆಗ್ತದತ್ತ ಭಾರಿ ಖುಷಿ ಆಗ್ತದೆ. ಅದೇ ಅತ್ತ ಅಲ್ತ ಜಡ್ಜಿನ ಬಂದು ಉಪ್ಪೇರು ಈಗಲ್ಲ ಚಡ್ಡಿ ಏರ್ಕೊಂಡಿದ್ದೀನಿ ಅಕ್ಕ ಲಾಸ್ಟ್ ಟೈಮ್ ಮುಂಚಿನ ಈ ಕಲರ್ ಹಿಡಿತೀನಿ ನಾನು ಅದೇ. ಹಾ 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 ಅವಾಗ ಭಾರಿ ಡಿಫ್ರೆಂಟ್ ತೋಜು ಅಲ್ಪ ನಮ್ಮ ಸ್ಟೇಜ್ ತೂನಗ ನಾನು ದಯಪನ್ನಗ ಒಂಜಿ ಚಡ್ಡಿ ಕೊಳ್ಳೋಣ ಮಸ್ತ್ ಲೂಸ್ ಆಯಲ್ಲ ಬಲ್ಲಿ ಮಸ್ತ್ ಟೈಟ್ ಆಯಲ್ಲ ಬಲ್ಲಿ. ಈತ ನಂಗೆ ಪ್ಯಾಂಟ್ ಕೊಳ್ಳೋಣ ಇಕ್ಕಲ ಅತ್ತ ನನಗೆ ಇಂಚಿನ ಕೊಳ್ಳೋಣ ಇಕ್ಕ ದಾ ಡಿಫ್ರೆನ್ಸ್ ಅದು ಮಸ್ತ್ ಡಿಫ್ರೆನ್ಸ್. ಹಾಂ, ಮಸ್ತ್ ಪ್ಯಾಂಟ್ ಕೊಳ್ಳುವಲ್ಲಿ ಅಂಚೆಲ್ಲ ಲೂಸ್ ದಾದ ಮಾಡ್ತಾರೆ ಆಗುದಿನಿ ನೀವು ಫಿಟ್ಟಿಂಗ್ ಮಾಡ ಫಿಟ್ಟಿಂಗ್ಗೆ ಕೊಡೋದು. ಒಂಚೂರು ಇದೇ ಬರೋದ ಓವರ್ ಬಂಗ ಲೂಸ್ ಪ್ಯಾಂಟ್ ಅಂಡಲ್ಲ ಗಿಫ್ಟ್ ಮಾಡ್ತಾರೆ ನೀನು ಗಿಫ್ಟ್ ಮಾಡ್ತಾರ ಲೂಸ್ ಮಾಡ್ತಾರೆ ಟೈಟ್ ಅಂಡಲ್ಲ ಲೂಸ್ ಅಂಡಲ್ಲ ಗಿಫ್ಟ್ ಮಾಡ್ತಾರೆ ರೈತನೇ ಗಡ್ಡೆ ಮಾಡ್ಕೊ. ಆ ಪ್ಯಾಂಟ್ ಒಂದು ಅಡ್ಜಸ್ಟ್ಮೆಂಟ್ ಮಾಡ್ಕೊಳ್ಳಿ. ಮಾಡ್ಕೊಳ್ಳಿ ನೀನು ದಾಲ ಅಡ್ಜಸ್ಟ್ ಮಾಡ್ತಾರ ಇದು ಅತ್ಲೆ ಬೇಟೆನೇ ಕಟ್ಟಿದ್ದು ಮಾಡ್ತಾರೆ. ಅಂದ್ರೆ ನಮ್ಮ ಸೈಜ್ ಕೊರ್ನಾಗಲ ಕರೆಕ್ಟ್. ಕರೆಕ್ಟ್ ಕೊಡೋದು ಅಂಚೆ ಅಪ್ಪಲು ಹೊರ ಯಾನ್ ಹೆಚ್ಚಿನ ಸೈಜ್ ಹೊರ ಅಪ್ಪಲೆ ಕಡಪುಡು ಅಪ್ಪಲೆ ಸೈಜ್ ಕಡಪುಡು ನಮ್ಮ ಐಟಮ್ ಮಾತ್ರ ಬಿಡ್ಪ ಅವು ಹಾಕು ನಮಿತ್ತು ಅವು. ಅವು ಹಾಕಲ್ಲ risk. ಹೌದಲ್ಲ ಅನ್ನ ಅನ್ನ ದಾಲ್ ಹಾಕಿದ್ದು ಜಾರ್ದ ಐಟು ಉಳ್ಳಾವಿನ ಅಪ್ಪನ ದಾಲ ಇಂಚಾಂಡ ಅಂಚಾಂಡ ಏರ ದಾಲ ಇತ್ತರ್ಜಾನ ನೆಕ್ಸ್ಟ್ ಬೆದ್ರಾಗ ಒಂದು 80 ಗಂಟೆ ಕೊಂಡು ಬರ್ತದೆ ಒಂದು ಹತ್ತನಾಲ ದಾಲ ಬಂತಿದ್ದೀವಿ ಅಡ್ಡೋದು ಈ ಈ ಸರ್ತಿ ಫಸ್ಟ್ ಚೌತಿ ಅಡ್ಡು ಬೆದ್ರಾಗ ಬೆದ್ರದ ಅದಕ್ಕೆ ಈ ಎದುರು ಪದಾರ್ಥ ವೈದ್ಯ ಅಕುಲ ಈ ಸೈಡ್ ಕೊಡ್ತೇನೆ ಅಂತ ಹತ್ತನಾಲ 35 ಚಟ್ಟಿ ಅವು ಕೂಡ ಅಕುಲ ಅಕುಲ ಚಡ್ಡಿ ತೂದೆ ಈಗ ಫೋನ್ ಮಾಡ್ತದೆ ಇಲ್ಲಿ ಚಡ್ಡಿ ಹೋಗುದು ಆ ಬನ್ನಿ ಅಕುಲು ಕೊಲ್ಲದು ದೀತೇನೆ ಅಕುಲು ಕೊಡು ಸುರು ಅಕುಲು ಕೊಲ್ಲದು ತಯಾರಾದ ತಯಾರಾದ ಬಿಲ್ ದೇಶಡ್ ನಮ್ಮ ದುಮ್ಮೆ ಕುಲ್ಲಾಳ್ರನ್ನ ಚಟ್ಟಿ ಬಂದು ಬಾರಿ ಉದರ ಪುಗಾಡ್ತೇನೆ ಬಡೆಯ ಚಟ್ಟಿ ದೊಮ್ಮೆ ಏತ್ ವರ್ಷ ಆಯ್ತು ಈ ಚಟ್ಟಿ 22 ವರ್ಷ 22 ವರ್ಷ ದಿವಸ ಬಾಕಿದ ದಿನಕ್ಕೆ ಬೇರೆ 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 ಇದು ಮಾರನೆದ ಸೀಸನ್ ಇಂಜಿ ನಂಕ್ ಸುರಾಪಿನಿ ಇತ್ತೆ ಮಾತ್ರ ಆಂಡ ಇರೆಗ್ ಎಂಟಿಂದೆ ಇತ್ತೆ ಶುರು ಆಗ್ತದೆ ಒಂಜಿ ವಾರ ಜಾನುಂಡು ಬೆಲ್ಲ ಅನ್ನಲ ಬರೆಯೋದು ಬೈಜಿ ನಾ ಐದು ತಿಂಗಳು ಚಟ್ಟಿ ಬರೆಯೋದು ಆಲ್ತೆ ಬರೆಯೋದು ಬೈಜಿ ಹಣ ಬರೋದು ಎಲ್ಲ ಜೈತರ ಆತನ ಬರೋದು ಅಂತಂದ್ರೆ ಇರೆಗ್ ಇತ್ತೆ ಒಂಜಿ 20 ದಿನದ ಒಂದು ಫ್ಯಾಮಿಲಿ ಫಂಕ್ಷನ್ ಇಜ್ಜಿ ಜಿ ಜಿ ಹೋಗುಲೆಜ್ಜಿ ಲೈಟ್ ಐತೆ ನೋಡಿ ಬೆಲ್ಲ ವರ್ಮ ಮಾತ್ರ ಇಂಕುಲು ಕೇಳೋದು ಗೊತ್ತಾ ದಯಪನ್ನಾಗ ಇರ್ನ ದಿನ ಪ್ರಾರಂಭ ಆಪನ ತುಂಬು ಇರ್ನ ದೇವರ ಕೈ ಮುಗಿನ ತೊಟ್ಟಿಗೆ ಅಪ್ಪೆ ರಾಜರಾಜೇಶ್ವರಿ ಅಮ್ಮಕ್ಕಳ ಕೈ ಮುಗಿಯವರಿಗೆ ಇನ್ನ ಪ್ರಾರಂಭ ಆಪಿನ ತೊಮ್ಮನ ಇರ್ನನೆ ಊರ್ದು ನಮ್ಮ ಅಮರಾಣಿ ಗರುಡ ಟೈಗರ್ಸ್ ಒಂದು ಜೋಕುಲು ಅಕುಲ್ಲ ಇವ್ರ ರಡ್ನ ವರ್ಷ ಹಾಕಲ್ಲ ತಿಳಿ ಅಕುಲ ನಂಗೆ ವಿಡಿಯೋ ಬಂದಿತ್ತು ಇಂಕುಲು ಮಸ್ತ್ ಜನ ಅವೆಲ್ಲ ತೂತೇರಿ ಅಂಚಾದ ಅಕ್ಲಿಗ್ಲ ತಡ್ಡಿ ಕೊಲ್ದಿ ನೀರಿಗೆ ಅದೇ ಇನ್ನ ಕಾಂಟ್ಯಾಕ್ಟ್ ಒಂದು ಹೊರ್ನಿಲ್ಲ ಅಕುಲ್ಲ ಬೊಕ್ಕ ಸಂತ ಬಂದೆ ಚಟ್ಟಿ ಕೊಲ್ಲು ನಂದಲ್ಲ ಯಾನೆ ಬದಿಯ ಕೊಟ್ಟಾರ ಅವನಿಗೆ ಯಾವನ ಜನ ಮಾಡ್ತಾರೆ ಈ ಚಟ್ಟಿ 50 50 ಆಟಿನ ಚಟ್ಟಿ ಆಗ್ಬೇಕು ಏನು ಒದಿಯಾಗ ಕಟ್ಟಿಂಗ್ ಮಾಡ್ತಾರೆ ಏನು ಅಷ್ಟು ಬೇಳೆ ಕೊಡ್ತಾರೆ ಅಯ್ಯೋ ಹಾಂ ಬಯ್ಯ ಬರ್ತದೆ ಅಂತ ಹೆಲ್ಪ್ ಮಾಡ್ಬೋದು ಅದು ಗೊತ್ತಾಗ್ತದೆ ಬೇರೆ ಕೇಶವಣ್ಣ ಕೇಶವನ್ನೇ ಅಲ್ಲ ಸುಂದರ ಸುಂದರ ಕಟ್ಟಿಂಗ್ ಒಂದು ಹೆಲ್ಪ್ ಮಾಡ್ತಾರೆ ಮೇನ್ ಉಪ್ಪು ಕಟ್ಟಿಂಗ್ ಕಟ್ಟಿಂಗ್ ಅದೇ ಕಟ್ಟಿಂಗ್ నేను ఏదైనా మలుపు చేయదు ಈ ಚಡ್ಡಿಂದ ಆ ಟೈಲರ್ಗೆ ಎಂತ ಉಂಟು ಮಲ್ಪು చేయదు ಎಂಕ್ಲೆ ಎಣ್ಣ ಆಯ್ತು ಟೈಲರ್ ನೆಗ್ಲೆಕ್ಟ್ ಅಂತ ಎಂಕ್ಲೆ ಗೊತ್ತಿದ್ದೆವು ಚಡ್ಡಿ ಕಟ್ಟಿಂಗ್ ಗೊತ್ತಿದೆ ಅದೇ ಮೇನ್ ಕಟ್ಟಿಂಗ್ ಗೊತ್ತಿದೆ ಕಟ್ಟಿಂಗ್ ಗೊತ್ತಿತ್ತು ಯಾಲ ಬಾರಿ ಬಂಗೋಡಿ ಆ ಪಂಡ ಕಟ್ಟು ಈ ಬರ ಪನ್ನೆ ಒಳ್ಳೆ ಆಡಕ್ಕೆ ಇಂದು ನೀನು ಎಂಚೆ ಮಲ್ಪುನಿ ಪಂಡ ಕೇಂದು ಯಾನ್ ಮಲ್ಪು ಒಂಜಿ ಪಾಸ್ ಆಯ್ತು ತುದಕಂತ ಅಡ್ಜಸ್ಟ್ ಮಾಡ್ತೇನೆ ಮತ್ತೆ ಒಂಜಿ ಚೂರು ಟೈಲರ್ ಸರ ಆ ಟೈಲರ್ ಹೊರಗೆ ಬನ್ನಿ ಪಂಡ ಟೈಲರ್ ಯಾರೈತೆ ಬಿದ್ದ ಚಟ್ಟಿ ಕೊಡೋಣ ಅದೇ ಪುದರ್ ಮೀನು ಒಳ್ಳೇದು ಆ ಪುದರ್ ಮೀನು ಅಪ್ಲೆ ಪಂಡು ಯಾನ್ ಮುಕ್ಲಿನ ಪನಂದಲ್ಲ ನಿಕುಲ ಕಟ್ಟಿಂಗ್ ಆಲ್ಪುಲೆ ಏನಾದ್ರು ಬೊಕ್ಕ ಜಾನ್ ಬೋರ್ಡ್ ಉಂಡು ಧೈರ್ಯ ಬರ್ತದೆ ಅದು ಒಂದು ಬಾರಿ ಮಲ್ಲ ಮನಸ್ಸು ನಮ್ಮ ತುಂಬ ನಮ್ಮ ತನ್ನ ವಿದ್ಯೆಯನ್ನು ಕೊಡೋರಿಗೆ ಕಲ್ಪಡುವಂತ ಮನಸ್ಸುಂಟು ಬೊಕ್ಕ ಏನಾದ್ರು ಬೊಕ್ಕ ಏರುಲ್ಲ ಅಕ್ಲೆಗ್ ಆಡತ್ತಾರೆ ಈ ಬಿಳಿ ಇತ್ತೆ ಒಂದು ಈಚೆ ಆಗ್ತದೆ ನನ್ನೆಲ್ಲ ಹೆಚ್ಚಾಗಿನ ತಂದ್ರೆ ಕಮ್ಮಿ ಆಗ್ತದೆ ಇಲ್ದೆ ಸರ್ ಹಾಂ ಹೊಸ ಹೊಸ ಹೆಚ್ಚು ಆಗ್ತದೆ ಈ ಸತಿ ಒಂಜಿ ತಿಂಗಳು ಇತ್ತ ಅದೇ ಹಾಂ ಸತಿ ಒಂಜಿ ತಿಂಗಳು ಕಮ್ಮಿ ದರ ಅಂಚಾದ ದುಂಬೈ ಕುಲಾರ್ದನ ಬಿಸಿ ಶೆಡ್ಯೂಲ್ ಉಂಟ್ಲ ಇಂಕ್ಲೊಂಜಿ ಅರೆಗೆ ಉಪದ್ರ ಕೊರೊಂದು ಕಾಣೆ ಆಡೆ ಬರ್ತದೆ ದೊಂಬೈನ ಬಲ್ಲಕನೆ ಅರೆ ಒಂಚೂರು ಆ ಈ ಸೀಸನ್ ಹೆಲ್ಪ್ ಮಾಡ್ಬೇಕು ಕೊಡು ಜನಗಳು ಪಾಪ ಮಕ್ಕಳ ಬೇಲೆ ಕೊಡ್ತಾರೆ ದೊಂಬೈನ ಮಕ್ಕಳು ಸಾಥ್ ಕೊರೊಂದು ಕೇಶವ ನಮಸ್ಕಾರ ಕೇಶವ ದಾದ ನಮ್ಮ ಊರಲ್ತ ಆ ಕಲ್ಕುಟ ಓಕೆ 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 ದೊಂಬೈನ ಒಂಜಿ ಸಾತ್ ಅದು ಆತ್ಮೀಯ ಸ್ನೇಹಿತೆ ಅದು ಯಾವನ ಕುಡಿಂಜಿ ಬಾರಿ ಖುಷಿ ಬಣ್ಣ ಒಂದು ಒಂಜಿ ತುಳುನಾಡದ ಸಂಸ್ಕೃತಿ ಸಭೆಯಲ್ಲ ಪ್ಯಾಂಟ್ ಹಾಕಿ ಪಲ್ಕೊಲ್ವ ನಾನು ಈ ಬೇರೆ ನಂಗೆ ಆ ಮೊಬೈಲ್ ಒಡ್ಸಿ ನಾನು ಒಡ್ಸಿ ಇದುವೇ ಮೆತ್ತ ಮೆತ್ತ ಮಂಡೆ ಕೇಶವನಿಗೆ ಕಲ್ಪದಿ ನೀವು ಸುಳ್ಳ ದೊಮ್ಮಣ್ಣನೇ ಕಲ್ತಿದ್ದು ಚಡ್ಡಿ ಬೋಲ್ ಓಕೆ ಹಾಂ ಅದೇ ಕಲ್ತು ಪ್ರೊಫೆಷನಲ್ ಅಂತ ಇದೆ ಟೈಲರ್ ಅಂದ್ರೆ ಅಂದ್ರೆ ಚಡ್ಡಿ ಗೀತ ಚಡ್ಡಿ ಬೋಲ್ ಗೊತ್ತಿತ್ತು. ಈ ಸರಿ ಯಾರು ಸ್ವಲ್ಪ ಐವತ್ತನೇ ಗೊತ್ತಿಲ್ಲ. ಈ ಸರಿ ತೀರ್ಕೊಂಡು ಹಾಂ ನಾನು ಈ ಸರಿ ಅಂದೆ ಸರಿ ಹೆಂಗೆ ದಾದನ ಸರಿ ಬರ್ತಿದೆ. ಅಂದ ಹಾಂ ಹಾ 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 ಬೊಮ್ಮೆ ಹಿಂಗೆ ಗೊತ್ತಲ್ಲ ಒಂದು ಟೈಲರ್. ಅಂದ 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 ಅಲ್ಲ ಚಡ್ಡಿ ಬೋಲ್ ಸಾಹಸ ಈ ಸರ್ತಿ ಇದೆ. ಓಕೆ ಓಕೆ ಕೇಶವ ನೆಟ್ಟಿದ್ದ ನಮ್ಗೆ ಎಲಾಸ್ಟಿಕ್ ಎಲ್ಲ ಕೊಂಡಾಗ್ತೆ ಅದು ನಾಳೆ ಮಾತ್ರ. ಆಡಿ ಮಾಡ್ತಾರೆ ಎಷ್ಟು ಬರ್ತಾರೆ. ಅಂಚಿನ ಮಾಡೆಲ್ ಕೂಡ ಬೈಚ್ ತುಂಬದ ದಾದಲ್ಲ. ಎಷ್ಟು ಬಾಡ್ರೆ ಬರೀ ಬಂಗಾರ ವೆಲ್ವೆಟ್ ಇದೆ ಅದು ನಾಡಿ ಇರ್ತದೆ. ಅದೇ ಆ ನಂಗೆ ತೊಡೆ ತಲ್ಪ ಇದು ಬರ್ತದೆ ನಾನು. ಅಲ್ಪಂಚೂರು ಎಲ್ಲ ಸಿಗೋಣ ಫುಲ್ ಅದು ಒಂದು ಎಲ್ಲ ಸಿಕ್ಕೊಳ್ಳೋಣ ದೊಡ್ಡ ಥರ. ಹ್ಮ್ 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 ಆ ತೊಡೆ ತಲ್ಪ ತೊಡೆ ತಲ್ಪ ಆ ಮೂಲ ನಾನು ಈಗ ಅದೇ ಸ್ವಲ್ಪ ಲೂಸ್ ಅಂತ ಈಗ ಅದನ್ನ ಪಾಡ ಮಂಚ. ಹಾ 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 ಓಕೆ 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 ಎಸಾನೆ ದೊಮ್ಮೆಲ್ಲ ಕಟ್ಟಿಂಗ್ ಮಂತಿನೇ ಓಕೆ ಇದ್ಕೊಂಡು ಒಂದು ಒಂದು ಎಲ್ಲಿ ತರ್ತೀವಲ್ಲ ಅಲ್ಲ ಬೇಳೆ ಮಾತ್ರ ಇತ್ತು ಪ್ಯಾಂಟ್ ದಾಸ ಉಂಟು ಮಂಡೆ ಮಸ್ತ್ ಮಸ್ತ್ ಕೂಡ. ಹೆಚ್ಚಾದರೆ ಸುಮ್ಮನೆ ಕಟಿಂಗ್ ಬೋಡೋದು. ಯಶೋಣ ಟೈಲರ್ ಶಾಪ್ ಒಲ್ಪು? ನಮ್ಮ ಬಿಟ್ಟರೆ. ಬಿಗರ್ನಾಟಿಗೆ ನಿಕ್ಲೆಗ್ ಕೇಶವನ ಮೋನೆ ತೀರ ದಿಕ್ಕನ್ನ ಟೈಲರ್ ಶಾಪ್ ಹುಡುಗರ ಪಾತಿರ್ಲೆ. ಅವೇ ಕೂಡ ನಮ್ಮ ಸುಂದರ್ ಗುಲಾಲ್ರನ್ನ ಉಲ್ಲೇರು ನಮ್ಮ ದೊಮ್ಮಾಯನೊಟ್ಟಿಗೆ ಬರೀ ಹೆಲ್ಪ್ ಮನ್ಪುನಕ್ಕುಂದು ವರ್ತನ ದೊಮ್ಮಾಯನೊಟ್ಟಿಗೆ ಪ್ರತಿ ಸಲ ಹೋಗೋಣ ಒಂಜಿ ಬೇಲೆ ಬಣ್ಣ ಇಜ್ಜು ಅನ್ಬಿದ್ದೀರಿ ಅದೇ ದೊಮ್ಮಾಯ ಸುಂದರ್ ಗುಲಾಲ್. ಜೊತೆಲ್ಲೇ ಪನ್ಪೆರೆ. ನೈಟ್ ಬರ್ತದೆ ಅವ್ನು ಸುಮ್ಮನೆ ಬಗ್ಗೆ ಇರ್ತಾನೆ ಅವನು. ನೈಟ್ ಮೇಲೆ ಪಂಡೆ ಕೊಡೋದು. ಅದೇ ಈ ಕಾರಣ 4 ಗಂಟೆಗೆ ಆಯ್ತು, ನಾವು ತೆಗೆದುಕೊಂಡು ಏನಾರು ಇರ್ಬೋದು. 4 ಗಂಟೆ. 4 ಗಂಟೆ. ಒಬ್ಬ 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 ಕಟ್ಟಿಂಗ್ ಮುಗ್ಕೊಂಡಿದ್ದೇವೆ. 4 ಗಂಟೆ. ಅದೇ ಹಾಗೆ. ಆ ಬೊಕ್ಕ ಅಂದ್ರೆ ನಮ್ಮ ಒಂದಿನ ಬೇಲೆ ನಂಗೆ ಖುಷಿ ಕೊಡೋದು. ಮತ್ತೆ ಇಂಕು ಎಲ್ಲ ಕ್ರಮ ಇತ್ತು ಬಂದ ನಾನು ಕಟ್ಟಿಂಗ್ ಎರಡು ಮೂರು ಸರ್ತಿ ಇಂಕು ಎರಡು ಬೆರೆಯುವುದಿಲ್ಲ ಇಲ್ಲ ನೀವು ಬರೀಲಿಕ್ಕೆ ಹೋಗಿ ಅಲ್ಲ ಮೂರು ಸರ್ತಿ ಉಂಟು. ಈಗ ನಾನು ಕಟ್ಟಿಂಗ್ ಉಂಟಲ್ಲ ಹೆಚ್ಚಿಗೆ ಬರ್ತದೆ ಮಾತ್ರ ಬರ್ತದೆ ಕಪ್ಪಿ. ಅಂದ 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 ತಗೊಂಡು ಈ ಒಂದಿನ ಬೇಲೆ ಇದಕ್ಕೆ ಅರೆ ಕಿಲೋಮೀಟರ್ ಬರಬೇಕು. 35 ಚಡ್ಡಿ ಒಂಜಿ ಚಡ್ಡಿ ಪಿಗಿಲಾಂಡಲ್ಲ ಇಡೀ ಕೂಟಗವು. ಅದೇ ಕಾಸು ಅಲ್ಲಪ್ಪ ಅಂದಪ್ಪ ಅಂದಪ್ಪ. 34 2 ಗಂಟೆ. ಅದೇ ಎಂತಲೂ ಮೂಜಿ ಗಂಟೆಗೆ ಹಾಕೊಂಡು ಕೊಲ್ದ ಕೊಲ್ಲದು ಕಾಂಪ್ಲೆಕ್ಸ್ ಅಂದ್ರೆ ಕಾಂಪ್ಲೆಕ್ಸ್ ಅಂದ್ರೆ ಇಲ್ಲಿ ವಿನ್ ಅದು ಬರ್ತದೆ ಅಪ್ಪ ಎಂಗಳು ಬೇಲೆ ಮಾಡ್ಕೊಂಡು ಎಂಗ್ಲಿಗೆ ಅಪ್ಪಗನೆ ಸಂಬಳ ಅಪ್ಪಗನೆ ಸಂತಾನೆ ಅಪ್ಪನ ಎಂಗ್ಲೆ ಬಸ್ ಜನಗಡ ಹಾಂ ಜನಗಡ ಬೇನ ಏತಿಗೆ ಅಪ್ಪ ತಗೊಳ್ತಾರೆ ನೀವು ಬೇಲೆ ಮಾಡ್ಕೊಂಡಿಲ್ಲ ಒಪ್ಪನ್ ಟೀಮ್ ಬಾರಣ. ಚಾ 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 ಚಾ. ಒಪ್ಪನ್ ಟೀಮ್ ಬಾರಣ 15 ಚಡ್ಡಿ ಅವರು ಹಾಂ ಆತು. ಅದೇ ಯಾವಾಗ ಕಾಂಪಿಟೇಷನ್ ವಿನ್ ಆದ್ರೆ ಇದು ತಿಕ್ನ ಖುಷಿಯೇ ಬೇರೆ. ನಮ್ಮ ಒಂದಿನ ಬೇರೆ ಮಂದವನ್ ಮನೆ ಸಾರ್ಕ ಜೊತೆ. ಅದೇ ಇದು ಒಮ್ಮೆ. ನಾನು ಈ ವರ್ಷ ಮಾಡ್ತೇನೆ ಸಾರ್ಥಕ ಎಂತಾಲ ಏನು ಕಾಂಪ್ಲೆಕ್ಸ್ ಅಂದ್ರೆ ನಾಲ್ಕು ವರ್ಷ ಓ, ಅಂದ ಚಡ್ಡಿ ಬರ್ತೀನಿ ಬಂದು ಕಾರ್ಲ ಮೇಲೆ ಕೈಲ ಮೇಲೆ ಎಕ್ಸಲೆಂಟ್ ಆಗಿದೆ ನಾಳೆಲ್ಲ ಐದು ವರ್ಷ. ಸರಿ ಅಯ್ಯೋ ಅಂತ ಮೇನ್ ಓಡಿ ಬಿರಿಯಾನಿ ಮುಖ ಅವಿ ಕಾರು ಯಾಕಂತೆ ಎಂಚೆ ಎಂಚೆ ಯಾನ್ ದಾದ ಮರ್ಯಾದೆ ಹೋಗ್ಬಂದೆ. ದಾದ ಮರ್ಯಾದೆ ಹೋಗ್ಬೋದು ಓಕೆ ಇಕ್ ತೂಕಯ ತೂಕಯ ಮಲ್ಪುವ ಇದೇ ಗುಡ್ಡು ವಾಡು ಮಂಡಲ ಕಾರ್ ಬೇನೆ ಇಲ್ಲೇ ಮಟ್ಟ ಕೊಟ್ಟು ಬೇನೆ ದೇವನಾಗ ಅವೇ ಮೇರೆ ಸುಂದರ ಒಳ್ಳೆ ಬೇರೆ ಒಂದು ಒಮ್ಮೆಲೆ ಕಾಸು ತೊಗೊರ ಬೊಕ್ಕದ ವಿಷಯ ಅದು ಒಮ್ಮೆಲೆ ಮರ್ಯಾದೆ ಪ್ರಶ್ನೆ ಅದಕ್ಕೋಸ್ಕರ ಅಂಕಲು ಇದು ಬೊಣ ನಾವು ಭಾರಿ ಖುಷಿ ಇಂದ್ಲಿಗೆ ಬೊಕ್ಕ ಇಂಟ್ಲೆಗ್ ಈ ಚಡ್ಡಿ ಇಲ್ಲ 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 ಅದು ಸ್ಟುಡಿಯೋದ ಬರೀ ಯಾನ್ ಪನ್ಪೆಂಡು ಒಂದಿನ ಕೊಂಚ ಬಲ್ಲು ಬಾರ್ದು ಕೊಡು ಸುಮಾರು ವರ್ಷ ಉಂಟು ಹಾಂ ಚಡ್ಡಿ ಕೂಡ ಬಲ್ಲು ಬಾರ್ದು ಕೂಡ ನಾಡ ಬಾರ್ದು ಅಂದ ಹಾಂ ಮಲ್ತು ಕೊಡು ಎನ್ನ ಏರ್ಲ ಅಂಜಿ ಗುಡ್ಡು ಬಾಡ್ನು ಅನ್ನೋದು ನಾಪುಲ ಹತ್ರ ಬೇಟೆ ಬಿಜಾದ ಬರ್ತಲ್ಲ ಐಕೊಂಜಿ ಬಲ್ಲು ಬಾಡ್ಲೆ వంట ಬಲ್ಲು ಬಾಡ್ಲು ಇದನ್ನ ಬಲ್ಲು ಅವೇ ಈ ಬಲ್ಲು ಕೂಡ ಎಂತ ಅವು ಪಿಡಿನ ಬಿಳಿದ್ರೆ ನಮ್ಮ ನಾಡದು ಒಂದು ಗಟ್ಟಿ ಕಟ್ಟರೆ ಅಣ್ಣ ನಾಡಿನೆತ್ತ ಉಲೈಡಿಂಚ ಪಾಸ್ ಮಾಡ್ಕೊಂಡು ಅವಳು ಒಂಚೂರು ಇಂಟ್ಲಿ ಗೊತ್ತಿದ್ದೈತೆ ವಿಷಯ ಅವಿಂಚ ಪಾಸ್ ಮಾಡ್ತಾರೆ ಇಲ್ಲ ಆ ಪಿನ್ ಪಿನ್ ಬಾಡೋದು ನಾವು ಯಾನೇನಿಲ್ಲ ಅವ್ರು ನಾನು ನಮ್ಮ ಒಲ್ಲುನ ಬಾಡ್ಯ ರಾಪುಜ ಹೌದು ರಾಪುಜ ಇಂಚ ಪಾಸ್ ಕೆಲವು ಎಲ್ಲೆಲ್ಲಿ ಜೋಕುಲ್ಲ ಬಿಳಿ ಬಾಡ ಶುರು ಮಾಡಿದ್ರು ಇಲ್ಲಿ ಬಾಳೆ ಪೂರ ಅಂದು ಇನ್ನು ಆಜಿ ತಿಂಗಳ ಬಾಲೆಲ್ಲ ಚಡ್ಡಿ ಬಲ್ದು ಕೊಡು ಎಂಚ ಬೊಲ್ಲುನಿ ಆತನೆ ಪರ್ ಕೊಟ್ಟು ಆಜಿ ತಿಂಗಳ ಬಾಲೆ ಐಕ್ಲ ಕೊಟ್ಟು ಕೊಡು ಏನು ತೋರದ ಇಲ್ಲ ಬಂದು ಹಾಂ ಏ ತೋರನೆಲ್ಲ ಕೊಡು ಕೊಡು ಅಪ್ಪೆ ಬಿಳಿ ಹಾಂ ಪೂರ ಜೊತೆ ಮುಖ್ಯ ನೀನು ಮಲ್ತು ಕೊರಡು ತಕ್ಕ ಹೋಗುದು ಕತ್ಲೆಗೆ ನೀವು ಚಡ್ಡಿ ತಯಾರಾದು ನಾವು ರಂಗು ಹೋಯ್ತು ಚಡ್ಡಿ ಹಾಕಿದ ದಾದ ನಮ್ಮ ಮರ್ಯಾದೆ ಹಾಂ ಅದು ಚಡ್ಡಿ ಬಲ್ದು ಕೊಡ್ತೀವಿ ಪಂಚಾಯರ ಬಲ್ಲಿ ಏತು ಬಂಗಾಂಡ ಏತು ರಾತ್ರಿ ಅಂಗಡು ಹುಲ್ಲೆ ಮುಟ್ಟಾರ ಹೋಗ್ತದೆ ಸೇಜು ಮುಟ್ಟಾರ ಹೋಗ್ತದೆ ಹೋಗ್ತದೆ ಸೇಜ್ ಎಂಟು ಚಡ್ಡಿ ಬರ್ತದೆ ಎಲ್ಲ ಹಾಂ ಎಲ್ಲ ಬರ್ತದೆ ಎಂಟು ಚಡ್ಡಿ ಬರುತ್ತೆ ಸೇಜಿಗೆ ಕೊಲ್ದು ಕೊರೋಡಿ ದೊಮ್ಮಲ್ಲ ಇದು ಪಿಲಿ ಚಟ್ನಿ ಕೊಲ್ಲೋಡ ಅಣ್ಣ ಈಗ ದಾದ ಮಾತು ವಸ್ತು ಬೋರ್ಡ್ ನಂಗೆ ಇದೊಂದು ಲೈನಿಂಗ್ ಬೋರ್ಡು ಲೈನಿಂಗ್ ಉಂಟ ಒಳ್ಳೆ ಮೇಲೆ ಉಂಟು ವೆಲ್ವೆಟ್ ನೀನು ಪಕ್ಕ ಇದು ಒಂದು ಇಲಾಸ್ಟಿಕ್ ಇಲಾಸ್ಟಿಕ್ ಬೊಕ್ಕ ಬಲ್ಲು ನಾಡ ನಾಡು ನಾಡು ನೆಟ್ ಇದು ಪಟ್ಟಿ ಇದು ಪಟ್ಟಿ ಇಲ್ಲ ಬೇರೆ ಬೇರೆ ಡಿಸೈನ್ ಹಾಂ ಡಿಸೈನ್ ಆ ಪಟ್ಟಿ ಮಾಡಲ ಇದು ಪೊರ್ಲೆ ಕೊಡ್ಲೇಬೇಕು ಕುಡಂಜಿ ಬಾರಿ ಖುಷಿದ ಬಣ್ಣಗ ಈತ ಮುಟ್ಟಲ್ಲ ದುಮ್ಮೂರು ದಿಂಚ ನಾವು ದಾದ ಒಂಜಿ ಪಿಡಿತ ಚಡ್ಡಿ ತಗೊಂಡಿಲ್ಲ ಅವು ಕಲರ್ ಅವ್ರು ಊರ ಚೇಂಜ್ ಆಗ್ತದೆ ಚೇಂಜ್ ಆಗ್ತದೆ ಹಂಗೆ ಒಂಜೆ ಅದೇ. ತುಂಬೂರಿಂದ ಒಂದು ಕಾಲ ಇದು ಬದಲಾಡಲ್ಲ ಸಂಸ್ಕೃತಿ ಅಂಚನೆ ಉಂಟು ಉಂಟು ನಂಗೆ ಉಡುಪಿ ಸೈಡ್ ಬೋಂಡ ಐತಂಜಿ ಬೇತೆ ಅವು ಉದ್ದ ಹೌದಾ ಬರ್ಮೋಡಲ್ಲ ಬರ್ಮೋಡಲ್ಲ ಅದು ಮೇಲೆ ಬೇಕು ಲಂಗೋಟಿ ಬರ್ತದೆ ಹಾ ಓಕೆ ಮೇಲೆ ಲಂಗೋಟಿ ಹಾ ಚಡ್ಡಿದ ಮಿಕ್ಸ್ ಲಂಗೋಟಿ ಬರ್ತದೆ ಎಂತ ಅಂದಿದೆ ಪಿಲ್ತೇಸದ ಚಡ್ಡಿ ಕೊಲ್ಲುದು ಏತೋ ಸಾವಿರ ಸಾವಿರ ಚಡ್ಡಿನ ಕೊಲ್ಲಂಚಿತನ ಸಾಧಕ ಇದು ಒಟ್ಟಿಗೆ ತುಳುನಾಡದ ಸಂಸ್ಕೃತಿಗಿಲ್ಲ ಆ ಕಾಸು ಬೊಕ್ಕದ ವಿಚಾರ ಅಂಡ ತುಳುನಾಡದ ಸಂಸ್ಕೃತಿ ಒರಿಯೋಡು ಮನುಷ್ಯರ ಬಾರಿ ಬಲ್ಲ ಒಂಜಿ ಮನಸ್ಸಿಗೆ ಒಂದು ಈ ಬೇಲೆ ನೀತಿ ನಿಷ್ಠೆಡು ಮತ್ತೊಂದು ಕುಣಿಚಿತ್ತನ ದೊಂಬಾಯ ಫುಲ್ ಅಂದ್ರೆ ಇದಕ್ಕೆ ಸಾವಿರ ಸಾವಿರ ಸೊಲ್ಮೆಯನ್ನು ಸಂದಾಯದ ಒಂದು ಅಲ್ಲ ಆ ಇಂಕೊಂದು ಎಲ್ಲಿಯ ಚಾನಲ್ ಸೌಮ್ಯ ಪಂಪಿನ ತುಳು ಯೂಟ್ಯೂಬ್ ಚಾನಲ್ ತುಂಬಾ ಈರ ತುದುಕು ನಮ್ಮ ನವೀನ ಅವರ ಕರಾದವರ ಹೆಂಗ್ ಬಂದಿದ್ರು. ಅಂಚ ಇರೇನೋ ನಾಡೋದು ಬರ್ತಾವ ಚಿತ್ರ ಮನಸಾನ ಇಂಗ್ಲು ಹೋಯ್ತೀನಿ ಟೈಲರ್ ಶಾಪ್ಗೆ. ಅಂಚ ಅದು ಇಂಗ್ಲು ಕೊರ್ಪುನ ಚಿತ್ರ ಎಲ್ಲಿಯ ಹುಡುಗರ ಅಣ್ಣಲ್ಲ ಇರ್ ಮಲ್ಲ ಮನಸ್ಸು ಸ್ವೀಕಾರ ಮಲ್ಕೊಡು. ಸುಮ್ಮನೆ ಇಂಕಲ್ ನನ್ನ ಬಾರಿ ಮಲ್ಲ ಆಸೆದಾದ ಕೆನ್ನಕ ಇರ್ನ ನಿಷ್ಠೆದ ಬೇಲೆಗೆ ಸಾವಿರ ಸೀಮೆನು ಕಾಪುನ ಚಿತ್ರನ ಪುರಾಣದಪ್ಪ ರಾಜರಾಜೇಶ್ವರಿ ಅಮ್ಮನ ಅನುಗ್ರಹ ಸದಾಕಾಲ ಇಂಚನೆ ಪಡಿ. ನಮ್ಮ ಉಡಲ ಉಳ್ಳಾಲ್ತಿ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮನಲ ಅನುಗ್ರಹ ಸದಾಕಾಲ ಇಂಚನೆ ಪಡಿ. ಇಪ್ಪಿ ಕಾಲ ಮುಟ್ಟಲ ಈ ಬೇಲೆನೆ ಬಾರಿ ಪೊರ್ಲ ರೀತಿಯಲ್ಲಿ ಮಲ್ಗುಣ ಚಿತ್ರನ ಒಂಜಿ ಆಶೀರ್ವಾದನ ದೇವಿಯನ್ನು ಒದಗಿಸ. ಬೊಕ್ಕ ಮೂಡೊಂಜಿ ಗಣ್ಯನಿಂದ ಬೈಕರ್ ಬೈಕರ್ ತಾಯಿ ಒಂದು ದೈವ. ಅದು ಏಪೋ? ಅಯ್ಯೋ, ಖಂಡಿತ ಖಂಡಿತ ಖಂಡಿತ.